ಹಾಯ್ ನಮಸ್ಕಾರ ಯಾನಿಕಲ್ ಅರ್ಜುನ್ ಕಾಪಿಕಾಡ್ ಇತ್ತೆ ಒಂಜಿ ಆಲ್ಬಮ್ ಸಾಂಗ್ ಗ್ರಾಚಾರ ಪಂಪಿನ ಒಂಜಿ ಆಲ್ಬಮ್ ಸಾಂಗ್ ಒಂಜಿ ಪೋಸ್ಟರ್ ಬಿಡುಗಡೆ ಮಾಡಿದೆ ಬಹುಶಃ ಬರ್ಪಿ ತಿಂಗಳು ಅವು ಬಿಡುಗಡೆ ಆಯರಂಡು ಜನಕಲೆಗೆ ಮಾತರಿಗಳ ತೂಪಿನಂಚಿಂದ ಒಂದು ಯೂಟ್ಯೂಬ್ ಚಾನಲ್ ಅಂದ್ ತಪಸ್ಸು ಪಂಪಿನ ಒಂಜಿ ಯೂಟ್ಯೂಬ್ ಚಾನಲ್ ಬರ್ರೆಂಡು ಸೊ ಇನ್ನೇನು ಡೈರೆಕ್ಟ್ ಮಾಡ್ತಿದ್ದೀನಿ ಒಂಜಿ ಕೀರ್ತನ್ ಶೆಟ್ಟಿ ಸುಳ್ಯ ಪಕ್ಕ ಅನಿಲ್ ರೈ ಬಂದೆ ಸೊ ಇಡೀ ತಂಡವು ನಾನು ಆಲ್ ದಿ ಬೆಸ್ಟ್ ಪಂಪೆ ಇಂಚಿಂದ ಎಡ್ಡೆಡ್ಡೆ ಪ್ರತಿಭೆಗಳು ನಮ್ಮ ತುಳುಕು ಮತ್ತಂದಾಂಡ ನನಾತು ನಮ್ಮ ಚಿತ್ರರಂಗ ಅಂಚೆನೆ ನಮ್ಮ ಕಲಾವಿದರ ಮಾತನ್ನು ಒಟ್ಟಿಗೆ ಬೆಳೆಯುವಳಿ ಬಂದು ಒಂದು ಎಡ್ಡೆ ಭರವಸೆಯನ್ನು ತೋರಿಸ್ಕೊಂಡು ನಡೆಸು ದೇವರ ಎಡ್ಡೆ ಮಲ್ಪಡೆ ಎಡ್ಡೆ ದಿನ ತಾನಿ ಬಹುಶಃ ನವರಾತ್ರಿದ ಸುರುಕ ದಿನ ತಾನಿ ಪೋಸ್ಟರ್ ಬಿಡುಗಡೆ ಆಗ್ತದೆ ಅಪ್ಪನ ಆಶೀರ್ವಾದ ಮಾತರೆಗಳು ಒಪ್ಕೊಂಡು ಬಂದು ಅದಕ್ಕೆ ಏನೊಂದಿಲ್ಲ ಸೊ ಆಲ್ ದಿ ಬೆಸ್ಟ್.